ಶಾಂತಪ್ಪನ ಗೂಡುದ ತಿಂಡಿ ಪಂಡ ಇತ್ತೆಲ ಬಾರಿ ಪ್ರಚಲಿತ ಬಣದಪ್ಪ ಒಂದು ಅಂಚಾದ್ ಕರೆನ 13 ವರ್ಷದಿಂಚ ವಾಮಂಜೂರುಡು ನಡಪ ಚಿತ್ರನ ಗೂಡುದ ತಿಂಡಿನ ನಮಲ ತಿಂದು ಬರ್ಕ ಐತ ಒಟ್ಟಿಗೆ ತಿಂಡಿ ದಾದ ಮಾತ ಉಂಡು ಬಂದು ತೂದು ಬರ್ಕ ಬಲೆ. ಆ ಈ ಕಾನ್ಸೆಪ್ಟ್ ರೆಡಿ ಆರ್ ಎಂಚ ಎನ್ನಿಕ್ಲ ಪ್ಲಾನ್ ಬತ್ತನಂದು ಮಹೇಶಣ್ಣ? ಪಣ ಇಂಕಲ್ನ ಸ್ಟಾರ್ಟಿಂಗ್ ಬರ್ತದೆ ಏನ ಪಪ್ಪ ಆಯ್ತು ಮಲ್ಲ ಹೋಟೆಲ್ ಶೋಭಾಸ್ ಹೋಟೆಲ್ ಕುಕ್ ಆದಿತ್ತೇರು. ಏತ್ ವರ್ಷ ದುಂಬು? ಆರ್ ಸಾಧಾರಣ ಒಂಜಿ 30 ವರ್ಷ ಇರೆಗ್ ಕುಕ್ ಆಯ್ತೇರು. ಉಂದಾದ ಇಂಕಲ್ನ 13 ವರ್ಷ ಅಂಡ್ ಇರ್ನ ಗೂಡುಲ ಫಸ್ಟ್ ಗೂಡಿತ್ತು ಒಂಜಿ 12 ಗಾಡಿ ವರ್ಷ. ಪುಣೆ ದುಮ್ಮುಡು ಒಂಜಿ ಗೂಡಿತ್ತು. ಗೂಡಿತ್ತು ಎಲ್ಲಿ ಪಣ ರೋಡ್ ಅಗೆಲ ಒಂದು ಇಪ್ಪುನ ಸಂದರ್ಭ ಇಂಕುಲ್ ದೆತ್ತವೆ. ಮುರಣಿ ಹೈವೇ ತಪ್ಪಗ ನಮ್ಮ ಗೂಡುನು ದೆಪ್ಪರ ಒಂಜಿ ಆದೇಶ ಬರ್ತಂಡು. ಅವಾಗ ಒಂಜಿ ಬೇಜಾರಾಯ್ತು, ಒಂಜಿ ಈತ್ ವರ್ಷದ ಇಂಕುಲು ನೆಟ್ ಬೆನೊಂದಿತ್ತ. ನಮ್ಮ ಇವರೇನೊಂಜಿ ಪಾಲ್ ದೆತ್ತೊಂದಂಡ ಅಕಲೆ ಎಂಕಲ್ ಬೇಜಾರಾಪುನ ಸಂಗತಿ ಉಂದು ಅಂಚದಾಲಿಜ್ಜಿ. ಪತ್ತಿನ ಹೊರ್ತು ಉಪಕಾರ ಆತೊಂದುಲಂಜಿ ತೋಟ ಆಪುಂಡು ಮಂಡಗ ಮಾತ್ರ ಖುಷಿ ಆತ ಅಂಚ ದೆಪ್ಪಡು ದೆಪ್ಪಡು ಆಪುಂಡು. ಇದು ಇರ ಫ್ರೆಂಡ್ ನಕುಲು ಮಾತ ಇಂಚಿ ಬನ್ನಗ ಬೇನಿ ಆ ಇಂಜಿನ ಮರ ಗಾಡಿ ಇಡ್ಬರ ಬೇಲೆ ಅಂತ ಒಳ್ಳೆ ಅಂಚದಲ್ಲ ಮಕ್ಕರ್ ಮಂದಿನದಲ್ಲ ಉಂಡೇರಿ. ಇಜ್ಜಪ್ಪ, ನಮ್ಮ ಐತೆ ಕಂಡಂಡ ನಟ್ಟಂಡ ಮಕ್ಕರ ಮಲ್ಪೋಡು, ನಮ್ಮ ಬೆಂದಿನ ಮಕ್ಕರ ದಯ ಮಲ್ಪೋಡು.